ಹಾಯ್ ಯೂಟ್ಯೂಬ್ ಫ್ಯಾಮಿಲಿ ಯಾನ್ ಇನ್ನೇನಿಗಲಿಗ ಈಸಿ ಬೊಕ್ಕ ಕ್ವಿಕ್ ಅದು ರೆಡ್ ಚಿಲ್ಲಿ ಸಾಸ್ ಎಂಚ ಮಲ್ಪುನಂದು ಬಂದು ಕೊರ್ಪೆ ಸೊ ಒಂದಿನ ಚೈನೀಸ್ ಐಟಮ್ ಲೈಕ್ ಗೋಬಿ ಮಂಚೂರಿಕ್ ಮಾತ್ರ ಯೂಸ್ ಮಲ್ಪೊಲಿ ಸೊ ಐಕಿನ ಮತ್ತು ಬೊಡ್ಪಣ ಯಾನೊಂದು ಒಂಜಿ ಟೈಮಿಗೆ ಮಾತ್ರ ಮಲ್ದಿ ನಿಖಿಲ್ ಸ್ಟೋರ್ ಮಲ್ಪಂಡ ಫ್ರಿಜ್ಜಲ್ಲಿ ಮಲ್ಪೊಲಿ ಜಾಸ್ತಿ ರೆಡ್ ಚಿಲ್ಲಿ ತೆತ್ತು ನೋಡು ಸೊ ಮುಲ್ಪ ಯಾನ್ ಐನಾಜಿ ರೆಡ್ ಚಿಲ್ಲಿ ತೆತ್ತೊಂದೆ ಐಕ್ ವೈಟ್ ವಿನಿಗರ್ ತೆತ್ತದು ಸೋಕ್ ಮಲ್ದಿ ಒಂದು 5-10 ಮಿನಿಟ್ಸ್ ಸೋಕ್ ಮಲ್ಚಿಡ್ಲ ಮಲ್ಲಿಜಿ ಡೈರೆಕ್ಟ್ ಅದನ್ನ ಯೂಸ್ ಮಲ್ಪೊಲಿ ಸೊ ಐಕ್ 1 ಸ್ಪೂನು ಸಕ್ಕರೆ ಪಾಡೊಂದುಲ್ಲೆ ಅರ್ಧ ಸ್ಪೂನು ಕಲ್ಲುಪ್ಪು ನಿಖಿಲ್ ಪೊಡಿ ಉಪ್ಪು ಇತ್ತನ್ಲ ಯೂಸ್ ಮಲ್ಪೊಲಿ ನೆಕ್ಸ್ಟ್ ಬರ್ತದೆ ಐಕ್ ಬೆಳ್ಳುಳ್ಳಿ ಪಾಡೋಡು ಯಾನ್ ಮುಲ್ಪ ಒಂಜಿ 7 ಮೈಸಲು ಬೆಳ್ಳುಳ್ಳಿ ತಿತ್ತುಂದೆ ನಿಖಿಲ್ ಪೂಡನ ಜಾಸ್ತಿ ಕೆತ್ತನೊಲಿ 10-15 ಮುಟ್ಟ ಕೆತ್ತನೊಲಿ ಟೇಸ್ಟ್ ಎಡ್ಡೆ ಜಾಸ್ತಿನೇ ಬರ್ಪೊಡು ನೆಕ್ಸ್ಟ್ ಹಾಫ್ ಸ್ಪೂನು ಜೀರಿಗೆ ಪಾಡಲೆ ಬೊಕ್ಕ ನೆಕ್ಸ್ಟ್ ಕೆಚಪ್ ಪಾಡಲೆ 1 ಸ್ಪೂನು ಕೆಚಪ್ ಇಜ್ಜರೆ ನಿಖಿಲ್ ಒಂಜಿ ಅರ್ಧ ಟೊಮ್ಯಾಟೊ ಪರ್ಂದು ಕಟ್ ಮಲ್ತು ಪಾಡೊಲಿ ಸೊ ಒಂದಿನ ಪೂರ ಒಟ್ಟು ಮಲ್ತದು ಸಣ್ಣ ಮಲ್ತದು ಮಿಕ್ಸಿ ಮಲ್ತು ಪಾಡ್ದು ಗ್ರೈಂಡ್ ಮಲ್ತೊಲ್ಲೆ ಸೊ ಇಂಚ ಬರ್ಪುಡು ಪೇಸ್ಟ್ ಟ್ರೈ ಮಲ್ಪೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್